ತುಲೆ ಫ್ರೆಂಡ್ಸ್ ಈ ಒಂಜಿ ಕೋರಿ ತುಲೆ ಇತ್ತನೆ ಮಾಸ್ಕ್ ಪಾಡೊಂದುಂಡು ಕೊರೋನಾ ಬರ್ಪಣ ಅಂದಾಜುಂಡು. ಸೊ ಕೊರೋನಾ ಬರಿಲ ಬೆಳೆಯಂದು ಮಾಸ್ಕ್ ರೆಡಿ ಮಂತದು ದಿಡೊಂದುಂಡು. ಸೊ ತುಲೆ ಮಾಸ್ಕ್ ಪಾಡ್ದು ನಾವು ತುಲೆ ಫ್ರೆಂಡ್ಸ್ ಮಾಸ್ಕ್ ಪಾಡೊಂದು ಈ ಕೋರಿ ಅಂಚಿಂಚಿ ಪೋಂದುಂಡು ತುಲೆ ಪಂಡೊಂದು ಮಾಸ್ಕ್ ಐನ ಕೆಕ್ಕಲಿಗೆ ತಿಕ್ಕದನೆ. ಸೊ ಐನತ್ತು ತೆಪ್ಪಡಾಪು ನಮಕು ನಾವು ಕೋರಿ ಪತ್ತೆರ ತಿಕ್ಕುಜಿ ಬೆಳ್ತೊಂದುಂಡು. ಇಂಚು ಬರಬಲ್ಲ 10 ಬೇಲೆ ತೊಲೈತೆ ಐನು 10 ಐನೂರು ರೀತಿ ಎತ್ತೊಂದಿಲ್ಲ ಅಂಗಳ ಮಾಸ್ಕ್ ಐಟೆ ವಾರ್ಪಡ ಇದು ಫೈ ಅಬ್ಬ ಇದು ಅವತ್ತೆ ಅದು ಇತ್ತಲೆ ಫೈನಲ್ ಅದು ಮಾಸ್ಕ್ ತೆತ್ತೊಂದಿಲ್ಲ ರಿಮೂವ್ ಅಂತದಿಲ್ಲ ಮಾಸ್ಕ್ ರಿಮೂವ್ ಅಂತದಿಲ್ಲ ಕೆಕ್ಕಲು ತಿಕ್ಕದು ಆಡೆ ಬಾಕಿ ಆದ ಕೋರಿದ ತುಳೆ ಮೆಲ್ಲ ಮೆಲ್ಲದೆ ತುಳೆ ಮಾಸ್ಕ್ ಕೆಕ್ಕಲು ತಿಕ್ಕಣೆ ಸೊ ಅಂಚ ರಿಮೂವ್ ಅಂತದಿಲ್ಲ ಮೆಲ್ಲ ಬಿಡ್ಬಿಡು. ಓಣು ತುಳೆ ಮಾಸ್ಕ್ ಇತ್ತೆ ರಿಮೂವ್ ಅಂತ ಕೋರಿತೆ ಸೇಫ್ಟಿ ಅದು ಪೋಂದುಂಡು ತುಲೆ ಅಂಚದ ಈ ಮಾಸ್ಕ್ನ ತಿಕ್ಕನಲ್ಲಿ ಪೂರ ಅಡ್ಕೊಡ್ಚಿ ಪ್ರಾಣಿ ಪಕ್ಷಿಗಳಿಗೆ ಪೂರ ತೊಂದರೆ ಆಗ್ಬಿಡು. ಸೊ ಐನ ಕೆಕ್ಕಲಿಗೆ ಕಾರ್ಗೆ ಪೂರ ತಿಕ್ಕಂಡ ಐಕ್ ಒಂಚಿಲ ಪಯರಾಪ್ಜಿ ಬುಕ್ ಐಕ್ ಆಹಾರ ತಿನ್ನೀರಾಪ್ಜಿ ಒಕ್ಕೆರಾಪ್ಜಿ ಇಂಚೆ ಪೂರ ಕೆಲವು ಸಮಸ್ಯೆಗಳು ಬರ್ಬೋದು. ಐಕ್ಕೋಸ್ಕರ ನಿಗ್ಗಿಲು ದನೆ ಮನ್ಪಂಡ ಯೂಸ್ ಮಂತ್ರ ಮಾಸ್ಕ್ನ ಕೆಲವು ಟೈಮ್ ಕೂಡ ದೈತಲ್ಲ ಇನ್ನೊಂಜಿ ಜಾಗ್ರತೆ ದೀಲೆ ಇಜ್ಜಿಂದ ಕಂಪ್ಲೆ ಈ ಕ್ಲೋತ್ ಉತ್ತನ ಸೊ ಜನ ಇನ್ನು ರೀಸೈಕಲ್ ಮನ್ಪಿರ ಕೊರ್ಲಿ. ಸೊ ದಯವಿಟ್ಟು ನಮ್ಮನ್ನ ಪ್ರಕೃತಿಗೆ ಅಡ್ಕೊಡ್ತೀನಿ ಪುರ ಅವಳೆ ತಿಕ್ಕನಲ್ಲಿ ಪೂರ ಅಡ್ಕೊಡ್ಚಿ. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೋ. ಬಾಯ್ ಬಾಯ್.